वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। अंडा ईर आकाश यान भूमि आकाश भूमि या पंड ಒಂಜಾತಿನ ತೂತರ ಅಂಡಲ ಅಲೆ ಅಲ್ಪ ದೂರ ತೊಲೆಗೆ ಆಕಾಶ ಭೂಮಿ ಒಂಜಾತಿಲಕ ತೋಜು ಎಂಕಲ ಇನ್ನ ಮಿತ್ರ ಪ್ರೀತಿ ಉಂಟು. ಥ್ಯಾಂಕ್ ಗಾಡ್ ಏನ ನೆಸಪ್ ಮಂತತ್ತ ಯಾನೋಲೆ ಏನ ರಿಜೆಕ್ಟ್ ಮಾಡ್ಕೊ ಬಂದೇನಿದಿತ್ತೆ ಇಜ್ಜದನು ಎಂಕೆ ನಮ್ಮ ಮನಸ್ಸಿಡು ಏತೋ ಆಸೆಲು ಎನ್ನ ಕಂಡನಿ ನಮ್ಮನೆ ಐನ ಎಲ್ಲಿಯ ಸಂಸಾರ ನಮ್ಮ ಜೋಕುಲ್ನೊಟ್ಟಿಗೂ ತೆಲ್ತೊಂದಿಕ್ಕೊಡು ಒಂಜಿ ಮಲ್ಲ ಇಲ್ಲ ಒಂಜಿ ಪೊರ್ಲದ ಕಾರು ಇಂಚ ಎಲ್ಲಿ ಆಸೆಲು ತುಲ ವಯಸ್ಸು ನಿನ್ನ ಆಸೆಗೆ ಅಡ್ಡಿ ಆಗೋದಿಲ್ಲ ನಮ್ಮ ಬದುಕುತ್ತೋ ಜಾಗ ಧನು ನೆತ್ತ ಖುಷಿಟ್